ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ 29th Jan ಯಾನೊಂಜಿ ಅರಬಿಕ್ ಪಾರ್ಟಿ ಪೋಂದುಲ್ಲ ದಾದಪಂಡ ಮದ್ಮೆದ ಪಾರ್ಟಿ ಮದ್ಮೆ ಉಪ್ಪುನು ಫ್ರೈಡೇ ಐಕ್ ಪೋಂದಿಜ್ಜಾನು ಅಂಚ ಇನಿ ಅಕ್ಲನ ಜಲ್ವ ಪಂಡದ ಮೆಹಂದಿ ಪಾರ್ಟಿ ಲಕ್ಕನೆ ಅಂಚ ಐಕ್ ಪಿದಡ್ದು ಪೋಂದುಲ್ಲ ಸಾಗರ್ಲ ಸಾಯಿಲ್ಲ ನಾನು ಡ್ರಾಪ್ ಮಲ್ಪರೆ ಬರೋಂದುಲ್ಲಿರ ಮಮ್ಮಿ ಆಲ್ರೆಡಿ ರೀಚ್ ಹತ್ತಿರಲ್ಪ ಅಂಚ ನಾನು ಈ ಸಲ ಇಂದು ಊರುಡ್ದು 19 ದಿನ ಡ್ರೆಸ್ ಪಾಡ್ದೆ ಶೋಕುಂಡು ಅಂಚ ಅಣ್ಣ ಹೆಂಗೆ ಜಾಸ್ತಿ ಶಿಮ್ಮರ್ ಇತ್ತಿಲ್ಲಕ ಒಂದುಂಡು ಹೆಂಗಲ್ಲ ಸಾಯುಲ್ಲಿರ ಅಂಚ ಸಿಂಪಲ್ ಅದು ಪಿದಾಡ್ದು ಪೋಂದುಲ್ಲ ಹಾಯ್ ಪಲ್ಲೆ ದೂರ ಬೋಪಿನಿ ಅಂಚ ಅಲ್ಪ ವಿಡಿಯೋ ಮಲ್ಪರ ಆಪುಂಡ ಇಜ್ಜ ಗೊತ್ತುಜಿ ದಯಪಂಡ ಅರಬಿಕ್ ವೆಡ್ಡಿಂಗ್ ಸೊ ಡಿಪೆಂಡ್ಸ್ ತುಕ ಚಾನ್ಸ್ ಇತ್ತ ನಮ್ಮ ಅಲ್ಪ ಗತೆ ಸಾಯಿ ಬರ್ಪುಚಿರ ಪೋಯ್ ನಾನು ಪಾರ್ಟಿ ಪೂರ ಅದು ಇಲ್ಲಾಗ ಬತ್ತೆ ಆಲ್ರೆಡಿ 12:30 ಅವನು ಬತ್ತಂಡು ಅಂಚನೆ ಸಿಂಪಲ್ ಆದ ಮೆಹಂದಿ ಪಡ್ಪಾಯ ದಯಪಂಡ ಈ ಸೈಡ್ಲ ಪಾಡ್ನ ಬುಕ್ಕ ಬಂಗ ಹಾಪುಂಡು ಡ್ರೆಸ್ ಮೇಂಟೈನ್ ಮಲ್ಪರ ಅಂದ ಅಂಚ ಒಂಜೇ ಸೈಡ್ ಪಡ್ಪಾಯಿನಿ ವಾಶ್ ಮಲ್ಪೊಡಿತ್ತೆ ಅಂಚನೆ ಕ್ಯೂಟ್ ರಿಟರ್ನ್ ಗಿಫ್ಟ್ಸ್ ತಿಕ್ಕದಂಡ ಎಲ್ಲ ಮಿನಿ ತೋಜಾವೇನ ಚಾಕ್ಲೇಟ್ಸ್ ಪೂರ ಆಲ್ರೆಡಿ ಖಾಲಿ ಅಂಡ್ ಬೇತೆ ಚೂರು ಗಿಫ್ಟ್ ಸಿಕ್ಕದಂಡ ಆಮೇಲೆ ಎಲ್ಲ ಮಿನಿ ಅನ್ ವಿಡಿಯೋ ತೋಜಾವೆ ಅಂಚ ಅಂಚೈತೆ ನಾನು ಪೊಜ್ಜೆಪ್ಪನು ದಯಪಂಡ ಎಲ್ಲ ಆಫೀಸ್ ಉಂಡು ತೋಜರಿ ದುರೋಪಿನ್ ಹೆಂಗೆ ಗೊತ್ತುಚಿ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಕಲ್ ಚುರುಕಿದಾಯ್ ಪೋಂದುಲ್ಲ ಎಂಕಲ್ನ ಶಿಕ್ಷಾ ಮೇಡಮ್ ಬೈದಿರ ರೆಗ್ ತಿಕ್ಕಗ ಅಂತ ಅಂಚ ಪಿದಾಡ್ನಿ ಎಂಕಲ್ನ ನಾಚೋ ಸಲಾಡ್ looks yummy sliders hello hello ಏನ hello ಕಲರ್ ಚೂಸ್ ಮಾಡ್ತದೆ ಇದಕ್ಕೆ ಲೈಕ್ ಅಂಡದ್ದು ಸಾಯ್ ಯಮ್ಮಿ ಸಾಯ್ ಅವೇರು ಸಾಯ್ ಅಕ್ಕನ ನೇಮ್ ದಾದೆ ಪಲ್ಲೆ ಎಕಡೆ ಪನ ಅಂತಾರತ್ತೆ ಇಲ್ಲಡ್ ಏನ ನೇಮ್ ಅಕ್ಕನ ಎಡ್ಡಾಪುಂಡು ಎಂಚ ಪನ್ಪಿನ ಶಿಕ್ಷಕ ಸೀಕಕ್ಕ ಅಕ್ಕ ಪಾಡ್ವೇರು ಏ ಯಮ್ಮಿ ಟೇಸ್ಟಿಗೆ ಸಾಯಿ ಬೇಗ ಪನ್ಪಿನಿ ಶೇರಿಂಗ್ ಇಸ್ ಕೇರಿಂಗ್ ಅದೇ ಪಂಡೆ ಶಿಕ್ಷಣ ಬಡ್ಡೆ ಬಂಡೆ ಈಗ ವೆರಿ ಸ್ಮಾರ್ಟ್ ಕಿಡ್ ಎಂಗಲ್ಲ ಶಿಕ್ಷಾ ಮೇಡಮ್ ಡಾಕ್ಟರ್ ಅಮ್ಮ ಎಂಗಲ್ಲ ಮನಸ್ ಮಾತಾಂಡ ನನ್ನ ಇಲ್ಲ ಎಂಕಲ್ ಫ್ರೀ ಅದು ತಿಕ್ಕೊನೆ ಮಸ್ತ್ ದಿನ ಹಿಡ್ದು ಹೋಗ್ಕತ್ತ ಇದನ್ನ ಅರ್ಜೆಂಟ್ ತಿಕ್ಕೊಂಡು ಮೇಡಮ್ ಫ್ರೀ ಅದು ಬೈದೆ ಚಳಿ ಎಂಕಲು ವನಸ್ ಮಾತಾದ ಶಿಕ್ಷಣ ಅಕ್ಲ ಇಲ್ಲಾಗ ಬಿಡ್ದು ಎಂಕಲು ನಮ್ಮ ಇಲ್ಲಾಗ ಬರ್ತೈತೆ ಅಂಚ ನಾನು
ಒಂಚೂರು ಕುಲ್ಲುನು ಟಿವಿ ತುಪ್ಪಿನಿ ಬೊಕ್ಕ ಜೆಪ್ಪುನು ಅಂಚನೆ ಯಾನ್ ಕೋಡೆ ರಿಟರ್ನ್ ಗಿಫ್ಟ್ ತಿಕ್ಕದಿನ ತೋಜವೆ ಪಂದಿತ್ತೆ ಹೆಂಗೆ ನೆನಪಿಜ್ಜಂಡಿತ್ತೆ ನಾನು ತೋಜವೆ ಎಂಕ್ಲ ಮಿನಿತುಡ ಫೋನ್ ಪತ್ತಾರೆ ಬನ್ಕ ಇನ್ನ ಒಂದು ಪಾದೆ ಇತ್ತು ಪೈ ಈ ಬುಬ್ಬನ ಆಯ್ತಾ ಪಂಪ ಆಗ ಒಂಜೆ ನಾ ಟಾಯ್ದ ಹೊಸತ್ತು ಟಾಯ್ ಬೈತೆ ನಾವೇನ್ಪಿರ ಐತಿ ಪಾದೆ ಬಕ್ಕ ಪಾಡ್ಲೆ ಹೆಲ್ಪ್ ಮಾಡಿ ವಿನೀತಡ ಮೊಬೈಲ್ ಪತ್ತಾರೆ ಬನ್ಕ ಒಂದು ಪುರ ಕೋಡೆ ರಿಟರ್ನ್ ಗಿಫ್ಟ್ ತಿಕ್ಕದಿನ ಇಂಚಿನ ನಾನಲ್ಲ ತಿಕ್ಕದಿತ್ತುಂಡ ರಡ್ಡು ಮುಜ್ಜಿ ನಿನ್ನಿ ಎನ್ನ ಆಫೀಸಿಗೆ ಕೊನೆಯ ಬೇತಕ್ಲೆ ಕೊರ್ರೆ ಅಂಚ ಇಂದು ಇಯರಿಂಗ್ಸ್ ಸ್ಟಡ್ ಮಸ್ತ್ ಶೋಕುಂಡು ಬೊಕ್ಕ ಇಂದು ಲಿಪ್ಸ್ಟಿಕ್ ಅತ್ತ ಏನ ಬಂದ್ಪೇರ ಲಿಪ್ಸ್ಟಿಕ್ ಬಟ್ ಅವು ಏನ ಮ್ಯಾಜಿಕ್ ಕಲರ್ ಲಕ ಶೋಕುಂಡು ಎಂಕ್ ಇಷ್ಟ ಆಪುಂಡು ಪಾಡ್ರೆ ಅಂಚನೆ ಬೊಕ್ಕ ಇಂದು ಪರ್ಡ್ಸ್ ಮಸ್ತ್ ಕ್ಯೂಟ್ ಉಂಡು ಫುಲ್ ಏನ ಪರ್ಲ್ಡ್ ಪೂರ ವರ್ಕ್ ಮಂದಿರ ಇಂದು ಒಂಜಿ ಎನ್ನ ಒಂಜಿ ಮಮ್ಮಿನಲ್ಲ ಯಾನೆ ಪತಂಬೈದೆ ಅಂಚ ಓಪನ್ ಮಲ್ಪುಗ ಓ ವೆರಿ ನೈಸ್ ಒಂಜಿ ಸ್ಲಿಂಗ್ ಉಂಡು ಟ್ರೆಡಿಷನಲ್ ಸೋ ಕ್ಯೂಟ್ ಅದೇ ನೈಸ್ ಮಮ್ಮ ಕೊಡೆ ಗಿಫ್ಟ್ ಕೊರ್ನಿ ಅಂಚ ಇಂಚ ಸ್ಲಿಂಗ್ ಉಂಡೈಕ್ ಎಂಚೆಲ್ಲ ಪಾಡೋಲಿ ಟ್ರೆಡಿಷನಲ್ ಡ್ರೆಸ್ ಪೂರ ಪಾಡೋಲ್ಲ ಲೈಕ್